ನಾನು 9th ಕ್ಲಾಸ್ ಪೋನಾಗ ಇಂಕ ಕಂಬಳದ ಮರಳು ಜಾಸ್ತಿ ಆಂಡ್ ಅಪ್ಪಗ ನಮಕ್ಕೆಲ್ಲ ಒಂಜಿಗೆ ಕಂಜಿಲೆ ಕಟ್ಟಗ ಪನ್ಪನ ಒಂಜಿ ಮನಸ್ಸಿಡು ಮೂಲೆ ಏರು ಕಟ್ಟಿನಿ ನಮ್ಮನೆ ಮೂಲೆ ಇಲ್ಲಲ್ಲ ಏರು ಕಟ್ಟಿನಿ ಏರು ಕಟ್ಟದು ಶಾಲೆ ಬುಡ್ನ್ಯಾನಿ ಒಂಜಿ ವರ್ಮ ಬುಣ್ಣಾಲೆಲ್ಲ ಸರಿ ಆರು ಫ್ಲಾಗ್ ಇಡಿಪೇದೇರು ಆರು ಪನ್ಪೆ ಪಂಡೇರು ಪೈಯುಡು ದಕ್ಲಿಡ ಪಂಡೇರು ಇಂದೆ ಈ ಜವಾನ್ ಎಡೋರು ಗಿಡ್ಪಲ್ಲಿ ಏನು ಪಂಡೇರು ಅಪ್ಪಗ ಎಂಜಿನ ಅನ್ವಂಡೆ ಇಂಕ ಗಿಡ್ಪೋಡು ಬನ್ನ ಆಸೆ ಏನು ಕಂಬಳ ಪೋತುನೆ ಎಂಕ ಗಿಡ್ಪೋಡು ಬನ್ನ ಆಸೆ ಇತ್ತು ಆ ಸಂದರ್ಭಡು ಮುಡುಬಿದಿರಿ ಪಾದಿದ ಎರುನು ಶಂಕರ ಮಡಿವಾಳೆ ಗಿಡ ಒಂದಿತ್ತನ ಅಂತರವಾದ ಗಿಡ ಸ್ಟಾರ್ಟ್ ಮಲ್ತನೇಪ ಹೊಂಡ ಏನು ಭಾಸ್ಕರ್ ಕೋಟ್ಯಾನ್ ನಾಯಿರ್ದ ಅಕ್ಲನ ಪೊಪ್ಪ ತೀರ್ದು ಕೂಡ ಕಂಬಳಗ ಬತ್ತಿನ ಸಂದರ್ಭಡು ಬೇರೆ ನಾಯಿರ್ದೇರು ಕಟ್ಟೀರು ಭಾಸ್ಕರ್ ಕೋಟ್ಯಾನ್ ಆರ್ನ ಸುರು ಗಿಡ ಇನ ಯಾನೆ ಆರ ಕಟ್ಟಿನ ಮೇರ್ನ ನೇತೃತ್ವಡು ಆಪನ ಕಂಬಳದ ಕೂಟಡು ಯಾನ್ ಗಿಡ ಅವನ ಯಾದು ಆರನೇ ಗಿಡ ನಂದಿ ಕೂರ್ದ ಕಂಬಳ ಸುರೂತ ಕಂಬಳ ನಂದಿ ಕೂರ್ದ ಕಂಬಳ ಆ ಕಂಬಳಡ್ ಸುರೂತ ಕಂಬಳಡೆ ಏರು ಗಿಡ ಏನೇಟು ಸೆಕೆಂಡ್ ಮೆಡ್ಲಾಣಿಂಗ್ ಟೀಮ್ ಬಂಡ ಅಂದೆ ಒಂಜಿ ಸರ್ತಿ ಕಂಕನ ಹಿಡಿದ ಗಿಡ ಐದು ಒಕ್ಕ ಕಾರ್ಕಳ ಜೀವನದ ಸಡಿನ ಗಿಡ ಐದು ಒಕ್ಕ ಬೆಳುವಾಯಿ ಸದಾನಂದ ಶೆಟ್ಟರ್ನ ಗಿಡ ಐದು ದುಂಬು ಪಯ್ಯೋಟ್ಟು ಗಿಡ ಯರ್ಮಾಳ್ ಗಿಡ ಹೊಸ್ಮಾರ್ ಪಾದೆ ಗಿಡ ಬೋಳಂತೂರು ಗಿಡದೇನೆ ಬೋಳಂತೂರು 3 ವರ್ಷ ಐದು ಪಕ್ಕ ಗಿಡ ಏನ ಲಾಸ್ಟ್ ಗೆ ಎರು ರಿಟೈರ್ಡ್ ಆಪನ ಪೊರ್ತು ರಿಟೈರ್ಡ್ ಮಲ್ತೊಂದು ಪೆರಂಗಾಲದ ಎರು ಒರಿ 14 ಪಿದಾಯ್ ಪೋಂಡು ಬೇತಕ್ಲಿ ಗಿಡ 14 ಪಿದಾಯ್ ಪೋಂಡು ಐತ ಬೆರಿಕ್ ಕಂಬಳ ಪೂರ ಕೈದಾಯಿನ ಪುತ್ತೂರ್ಡು ಮೂಜಿ ಸರ್ತಿ ಗಿಡ ಅದು ನೆಕ್ಸ್ಟ್ ಕಂಬಳ ಫೈನಲ್ ಬತ್ತನು ಅವು ಯಾನೆ ಗಿಡ ಫೈನಲ್ ಬತ್ತನು ಐದುಗೊಕ್ಕ ಅವು ಫೈನಲ್ ಬಿಡ್ದು ಗೊತ್ತುಜಿ ಶರತ್ ಚಂದ್ರ ಜೈನ್ ಕಂಗಿನ ಮನೆ ವಿಜಯ್ ಕುಮಾರ್ ಐದು ಬೊಕ್ಕ ವೀರಕಂಬ ಜೈನ್ ಶೆಟ್ಟಿ ಭಾಸ್ಕರ್ ಶೆಟ್ಟಿ ಸದಾನಂದ ಮುಕುಲ್ ಮಾತ ಸೀನಿಯರ್ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರು ತೋಂದಿಪ್ಪ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ ವೀಕ್ಷಕರೇ ನಮೈನಿ ಈದು ಪಾಡ್ಯಾರಮನೆ ಅಶೋಕ್ ಕುಮಾರ್ ಜೈನ್ ಕಂಬಳ ಕ್ಷೇತ್ರಡ್ ಬಾರಿ ಒಂಜಿ ಇರು ಗಿಡದ ಮೆಡಲ್ ಮಲ್ತನ ಓಟಗಾರರು ಇತ್ತ ಕಂಬಳ ಕ್ಷೇತ್ರಡ್ ಪಾರೊಂದಿಜ್ಜೇರು ಆಂಡ ನಮೈನಿ ಈದುಗು ಬೈದ ಅಶೋಕ್ ಕುಮಾರ್ ಜೈನ್ರನ ಒಂಜಿ ಕಂಬಳದ ಜರ್ನಿ ದಾಯ್ತೊಂಡು ಐನ್ ಫಸ್ಟ್ ಹಿಡ್ದು ತೆರೆನ್ ಬರ್ಕ ಸರ್ ನಮಸ್ತೆ ಎಂಚೊಳ್ಳರು ತೊಂದರೆ ಸೌಖ್ಯ ಪಲ್ಲೆ ಸರ್ ಇತ್ತೆ ಈರ್ನ ಬೊಕ ಒಂಜಿ ಕಂಬಳದ ನಂಟ್ ಜರ್ನಿ ಎಂಚ ಸ್ಟಾರ್ಟ್ ಆಂಡ್ ಸುರುಕಾದ ಯಾನ್ ಎಲ್ಲಿಡ್ದೊಕ್ಕಲ್ಲ ಎಂಗ್ಲ ಇಲ್ಲಡಿ ಎರು ಇತ್ತು ಈ ಇಲ್ಲಡಿ ಎರಿಪ್ಪನಾಗ ಎಂಗ್ಲಿಗೆ ಕಂಬಳದ ಬಾರಿ ಆಸಕ್ತಿ ಏರು ತೊಟ್ಟಿಗೆ ಬೋಪುನ ಏರುಂಡು ದೆಕ್ಕು ನಲ್ಪ ತೂಪುನ ದಪ್ಪು ನಡೆ ಬೋಪುನ ಇಂಚಿನ ಮಾತ ಕಾರ್ಯಕ್ರಮ ಭಾಗವಹಿಸುವ ಅಂದ್ರೆ ಮೂಲು ಗಿಡವನ ಕಂಬಳನೇ ಸಾಧಾರಣ ಎಂಗ್ಲಿನ ದಪ್ಪ ಕಣನೆ ಸಾಧಾರಣ 150 ಮೀಟರ್ ಇತ್ತಿನ ಜಾಗ ಕಂಬಳ ಕಂಡ ಉಂಟು ನೆಟ್ಟೆ ಮುಲ್ಪನೆ ಉಂಟು ನೆಟ್ಟೆ ನಮ್ಮ ಇಲ್ಲ ಎದುರಿಡೆ 150 ಇತ್ತೆಲ್ಲ ಉಂಟು 150 ಮೀಟರ್ ಉದ್ದ ಉಂಟು ಆ ಉದ್ದೋಟ ಕಂಬಳದ ಎಂಗ್ಲನ ಇಲ್ಲಾಡಿ ಏರು ಇತ್ತು ನೆಡ್ದ ಹತ್ರ ಎನ್ನ ಬಾವೇರೆಗೆ ಎನ್ನ ಅಪ್ಪಾಜಿನ ಪಳಿ ನಮಗೆ ಬಾವೇರೆಗೆ ಬಾರಿ ಮನಸ್ಸು ಕಂಬಳದ ಬಾರಿ ಮರಲು ಅಂಚ ಆ ಕಂಬಳದ ಎರ್ಲೆನೆಟ್ ಗಿಡ ನಗ ಎಂಜಿನ ಅನ್ಪಂಡ ಎಂಗ್ಲೆಗೆ ಗಿಡ ಓಡು ಆ ಏರ್ಲೆನ್ ಗಿಡ ಒಂದು ಐನ್ ಕಂಬಳ ಕೊನಪ್ಪೆದಿರು ಆ ಏರ್ಲೆನ್ ಕಂಬಳ ಕೊನನಾಗ ಎಂಕ್ಲೆಗ್ಲ ಗಿಡ ಅವರೋಡು ಅಂತ ಮನಸ್ಸು ಎಂಗ್ಲಿನ ಅಲ್ಪ ಮೂಲ ಬೇಲೆ ದಕ್ಕಲು ಗಿಡವು ನಕ್ಲು ಮಾತ ಇತ್ತೀರ ಅಪ್ಪಗ ಗ್ರಾಮೀಣ ಮಟ್ಟಡು ನೆಟ ಎಲ್ಲೆಲ್ಲೆ ಕಂಬಳ ಒಂದಿತ್ತ ಅಪ್ಪಗ ನೆಟ ಮಾತ ಕಂಬಳಲ್ಲಿ ಪೋಪೆದಿರು ಅಪ್ಪಗ ಎಂಕುಲ್ ಮಾತ ಆ ಆಸಕ್ತಿ ಎಂಗ್ಲಿಗೆ ಅಪ್ಪಗ ಬತ್ತನ್ ಆ ಹಿಡಿದತ್ರ ಈರ್ ಆಸಕ್ತಿ ಬರ್ತದೆ ಏರು ಗಿಡ ಶುರು ಮಲ್ತಾರ ಇಜಿ ಏರು ಗಿಡ ಶುರು ಮಲ್ತಿಜಿ ಏರು ಕಂಬಳಗ ಪೋಂದಿತ್ತ ಏರು ಗಿಡೋಡು ಪನ್ ಬೊಕ್ಕ ಎಲ್ಲಿಡ್ಬೇಕಲ್ಲ ಈ ಏನಕ್ ಕ್ರೀಡೆ ಸ್ಪೋರ್ಟ್ಸ್ ಪಂಡ ಬಾರಿ ಇಂಟ್ರೆಸ್ಟ್ ಆ ಕ್ರೀಡೆ ಏನು ಭಾಗವಹಿಸನಾಗ ಏನು 100 ಮೀಟರ್ ರೇಸರ್ 200 ಮೀಟರ್ ರೇಸರ್ ಏನು ಆ ರೇಸರ್ ಇಂಕದ ಎಜುಕೇಶನ್ ಎಂಚ ಅನ್ಪಂಡ ಎಜುಕೇಶನ್ ಯಾನ್ 9th ಕ್ಲಾಸ್ ಪೋನಾಗ ಇಂಕ ಕಂಬಳದ ಮರಳು ಜಾಸ್ತಿ ಅಣ್ಣ ಅಪ್ಪಗ ನಮಕ್ಕೆಲ್ಲ ಒಂಜಿಗೆ ಕಂಜಿಲೆ ಕಟ್ಟಗ ಪನ್ಪನ ಒಂಜಿ ಮನಸ್ಸಿಡು ಮೂಲೆ ಏರು ಕಟ್ಟಿನಿ ನಮ್ಮನೆ ಮೂಲೆ ಇಲ್ಲಲ್ಲ ಏರು ಕಟ್ಟಿನಿ ಏರು ಕಟ್ಟದು ಶಾಲೆ ಬುಡ್ನ್ಯಾನಿ ಒಂಜಿ ವರ್ಷ ಏರು ಕಟ್ಟದು ಗಿಡ ಕಂಬಳಾಗ ಬಾರ ಸುರ್ಮಲ್ತೆ ಕಂಬಳಾಗ ಬಾರ ಸುರ್ಮಲ್ತೆ ಯಾನ್ ಒರ್ಮನೆ ಕ್ಲಾಸ್ ಶಾಲೆ ಪೋನಾಗ ಏರು ಗಿಡವನ್ನ ಪ್ರಾರಂಭ ಮಲ್ತನ ಆಯ್ತ ಪೊರ್ತುಡು ದನ ಮೂಲೆ ಒಂಜಿ ಒಂಜಿ ಕಂಜಿ ಇತ್ತು ಆ ಕಂಜಿಗೆ ಸಾಂಕದ ಐಕ್ ಜತೆ ಮಲ್ತದ ಕಮಲಾಗ ಬಾರ ಸುರು ಮಲ್ತನ ಬೊಕ್ಕ ಅಪ್ಪಗ ಎಂಜಿನ ಅನ್ಮಂಡ ಯಾನು ಬಾರಿ ಜೂನಿಯರ್ ಅಪ್ಪಗ ಏನ್ಕೆ ಏತ್ ಒಂಜಿ 15 ವರ್ಷ 14 ವರ್ಷ ಆದಿಪ್ಪು ಆ ಪ್ರಾಯಡು ಇಲ್ಲದಕ್ಲೆ ಗಿಡವರ ಇತ್ತಿನ ಹೆಂಗ್ ಗಿಡ ತೀರಿಂಡಲ್ಲ ಗಿಡವರ ಬಿಡು ಬೆಜ್ಜನ ಮಲ್ಪಲೆ ಗಿಡಕ್ಕ ಆಂಡಲ ಯಾನ್ ಒಂಜಿ ಕಂಬಳ ಪೋಂಡ ಒಂಜಿ ಸತ್ಯ ಅಂಡಲ ಯಾನ್ ಗಿಡ ಒಂದೇಜಿ ಅಪ್ಪಗಲ್ಲ ಒರ್ಮನೆ ಕ್ಲಾಸ್ ಎಲ್ಲ ಏನ್ ಎಲ್ಲಿ ಕಂಜಿಲೇನು ಗಿಡ ಅದೇ ವಾವಿ ಬಗಡ ಪಗ ಅವು ನಾಯರ್ ಎಲ್ಲಿ ನಾಯರ್ ಪಗ ಈರ್ನ
ಪ್ರಮುಖ ಓಟಗಾರರ ಗಿಡ ಅಪ್ಪನ ಏರಿತ್ತೀರಿ ನಿಖಿಲ್ನ ಈ ಯಾನ ಗಿಡ ನಗನ ಅಂತ ಬಂಡ ಏರು ಬಂಡ ಇರುತ್ತೆ ಇದು ಒಮ್ಮೆ ಕ್ಲಾಸ್ ಏರುಗೆ ಇರ್ತಾರೆ ಅಂದನ್ ಏರು ಅಂಡಲ ಅಪಗ ಏರು ಗಿಡ ಅವನಾಗ್ಲಿ ಏರು ಗಿಡ ನಿಂತಿರು ನಿಖಿಲೇರು ಏರು ಗಿಡ ನಿಂತಿರು ಎಂಗ್ಲನ ಗಿಡ ಒಂದು ಅಪಗ ஒரு ಶಾಂತಿರಾಜ್ ಜೈನ್ ಪಂಡಿತಿರು ಅಳಿಯೂರ್ದಾರ್ ಆರು ಗಿಡ ಒಂದಿತ್ತಿರು ಐದು ಬೊಕ್ಕ ಸದಾನಂದ ಪೂಜಾರ್ ಅರ್ವ ಸದಾನಂದ ಪೂಜಾರ್ ಎರು ಓಟಗಾರ ದುಂಬು ಐದು ಬೊಕ್ಕ ಸುಮಾಸತಿ ಯಾರು ಸುಮಾರು ಪುದರ್ಲ ಮಲ್ದೇರು ಆರು ಗಿಡ ಒಂದಿತ್ತಿರು ಎಂಗ್ಲನೇರ್ಲೆ ಸರಿ ಅವಿತ್ತು ಒಂಜಿ ಕಂಬಳದ ಆಸಕ್ತಿ ಎಂಚಾಂಡ ಐತ ಬಗ್ಗೆ ಪಂಡಾರು ಇದು ಈ ರೀತಿ ಶುರುವಾದ ಕಂಬಳದ ಒಂಜಿ ಪಾಲು ಪಡ್ಬಾರ ಒಂದು ಕೂಟಡು ಏರ್ನೇರು ಫಸ್ಟ್ ಗಿಡ ಯಾರು ಏಪ ಗಿಡ ಯಾರು ಕೂಟೋಡು ಏನ್ ಬಂಡ ಸುರುಕು ಯಾನ್ ಕಂಜಿಲೇನ ಮಾತ ಗಿಡ ಒಂದಿತ್ತೆ ಕುದಿಲ ಗಿಡ ಒಂದಿತ್ತೆ ಮಸ್ತ್ ಕಂಕನಾಡಿದೇರುನು ಅವು ಬೊಕ್ಕ ಕಾಡೊಟ್ಟದೇರು ಮುಣುಕುರದೇರು ಇಂಚ ಮಾತ ಕುದಿ ಗಿಡ ಅದೆ ಸಾಂತಾಜದೇರು ಮಾವಂತುರ್ದ ಏರು ವರ್ಕಾಡಿ ಚಾವಡಿ ಬೈಲು ಮುಕ್ಲಿನ ಮಾತ ಏರು ಕುದಿಟ್ಟಿಗೆ ಗಿಡ ಒಂದಿತ್ತೆ ಏನ್ ಬಂಡ ಒರ್ಮನೆ ಕ್ಲಾಸ್ ಆಯ್ನ ಬೊಕ್ಕ 10ನೇ ಕ್ಲಾಸ್ ಮಲ್ತದ್ ಸಿಪೇಡ್ ಮಲ್ತೆ ಸಿಪೇಡ್ ಮಲ್ತಾಯಿ ಬೊಕ್ಕ ಬತ್ತನೆ ನಿರಂತರವಾದ ಕಂಬಳಗೆ ಬೈನಿ ನಿರಂತರವಾದ ಕಂಬಳದ ಪೋಪುನ ಕುದಿ ಗಿಡವನ ಬರ್ಪುನ ಅಪಗ ಗಿಡವನ ಮಾತ್ರ ಮರ್ಲಿ ಎಂಗ್ಲಿಗೆ ದುಡ್ಡದ ವಿಚಾರ ನಮ್ಮ ಗಿಡವನ ಎಂಗ್ಲಿಗೆ ಆಸಕ್ತಿ ಆ ಆಸಕ್ತಿ ಎಜುಕೇಶನ್ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಆಯ್ನ ಹಿಡ್ದತ್ರ ಈ ಕಂಬಳದ ಕೂಟಕ್ಕೆ ಬರ್ರ ಎಂಗ್ಲಿಗೆ ಇಂಟ್ರೆಸ್ಟ್ ಜಾಸ್ತಿ ಆಂಡ್ ಅಪಗ ಕಂಬಳದ ಗಿಡ ಅವರ ಸುರು ಮಲ್ತೆ ಪಂಡರಿತ್ತೆ ಕುದಿ ಗಿಡವನ್ನ ಇತ್ತೀರಿಂದ ಕುದಿ ಗಿಡ ಬರೋ ಚಾನ್ಸ್ ತಿಕ್ಕೊಂಡಿರ್ತೀನಿ ಅಪ್ಪಗ ವೈಕ ಪಂಡ ಮಲ್ಲ ಮಲ್ಲ ಓಟಗಾರ ಇತ್ತೀರಿ ಪಣಂದ್ ಇತ್ತೀರಿ ಇರ ಅಪ್ಪಗ ಈರು ಜೂನಿಯರ್ ಅಪ್ಪಗ ಈರಿಗೆ ಎಂಚ ವಾದ ಎರಡು ಎರು ಕೊರಂದಿತ್ತೀರ ಅಪ್ಪಗ ದನಂಡ ಎರು ಜೂನಿಯರ್ ಪಂಡ ಎಂಚ ಬಂಡವತ್ತಂಡಿ ಕುದಿ ಗಿಡನಾಗ ಯಾನ್ ಗಿಡ ಬೆಂದ್ ಗೊತ್ತಿತ್ತು ಗಿಡ ಬೇ ಪನ್ಪನ ಒಂಜಿ ಮಾತ್ರೆಗಳ ಗೊತ್ತಿತ್ತು ದನಂಡ ಎಂಕ್ಲಿನ ಕಂಜಿಲೇನ ಏನ್ ಗಿಡ ಒಂದಿತ್ತೆ ಅಪ್ಪಗ ಕೆಲವು ಜನ ಪರಿಚಯ ಇತ್ತು ಒಂಜಿ ಸಂದರ್ಭ ನೆನಪಲ್ಪನ ಎಂಚ ಬಂಡ ಒಂಜಿ ಸರ್ತಿ ನಂದ ಗೋಕುಲ ಪನ್ಪನ ಒಂಜಿ ಕಂಬ್ಲಾಡ್ ಪೈಯೊಟ್ಟು ದಕ್ಲೆ ರಮಲ್ ಸಾಬೇರ್ಲ ಬೊಕ್ಕ ಅಂಬೇರು ನಮ್ಮನ ಶಂಕರಣ್ಣಿ ಕುಕ್ಕೊಂದೂರು ಮುಕ್ಕುಲು ಎರು ಗಿಡ ಒಂದಿತ್ತೀರ ಅಪ್ಪಗ ಶಂಕರ್ ಮಡಿವಾಳ್ರು ಆರು ಗಿಡ ಒಂದಿತ್ತೀರಿ ಅಪ್ಪಗ ಎಂಗ್ಲನ ಶಿವವರ್ಮ ಬುಣ್ಣಾಲ್ ಎರು ಮಾಧವ ಉಡುಪುನ ಅಲ್ಪ ಫ್ಲಾಗ್ ಹಿಡಿತೀರಿ ಆರು ಪಂಡೇರು ಶಿವವರ್ಮ ಬುಣ್ಣಾಲ್ ಆರು ಫ್ಲಾಗ್ ಹಿಡಿಪೇದೇರಿ ಆರು ಪಂಡೇರು ಪೈಯೊಟ್ಟು ದಕ್ಲೆಡ ಪಂಡೇರಿ ಇಂದೆ ಈ ಜವನ್ ಎಡೋರ ಗಿಡ್ಪಲ್ಲಿ ಏನ್ ಪಂಡೀರ್ ಅಪ್ಪಗ ಎಂಜಿನ ಅನ್ವಂಡೆ ಇಂಕ ಗಿಡ್ಪೋಡ್ ಬನ್ನ ಆಸೆ ಏನ್ ಕಂಬಳ ಪೋತುನೆ ಎಂಕ ಗಿಡ್ಪೋಡ್ ಬನ್ನ ಆಸೆ ಇತ್ತು ಆ ಸಂದರ್ಭಡು ಮುಡುಬಿದಿರಿ ಪಾದದ ಏರುನು ಶಂಕರ್ ಮಡಿವಾಳ ಗಿಡ ಒಂದಿತ್ತನ ಶಂಕರ್ ಮಡಿವಾಳ ಮುಡುಬಿದಿರಿ ಪಾದದ ಏರುನು ಗಿಡ್ಪಾಯಿರ್ ಗಿಡ್ಪದ್ ಹೊರ ಗಿಡದ ಬೊಕ್ಕ ಕೂಡ ಮಲ್ಲ ಏರು ಕೊರ್ಪೆ ಬಂಡೇರಿ ಬೊಕ್ಕ ಲಾಸ್ಟ್ ಫೈನಲ್ ಬತ್ತಿನ ಕೊರ್ರಾಯಿ ಜಕ್ಲಿ ಅಂಚ ಅಪ್ಪಗ ಏನ್ ಆ ಗಿಡ ಬೇ ಪನ್ಪನ ಒಂಜಿ ಇಡೀ ಜನಕ್ಲೆ ಪೂರ ಗೊತ್ತಿತ್ತು ಬೊಕ್ಕ ಎನ್ನ ಕಂಜಿಲೇನ ಏನ್ ಪ್ರತಿ ಕಂಬಳಡ್ಲ ಗಿಡ ಒಂದಿತ್ತೆ ಐಡು ಬೊಕ್ಕ ಒಂಜಿ ಸರ್ದಿ ಒಂಜಿ ಸಂದರ್ಭ ಇಂಜಿ ನಾನು ಪಂಡ ಶ್ರೇಣಿಕ ರಾಜ್ ಪನ್ಪನಾರ್ ಕಂಜಿಲ ಕಟ್ಟದಿತ್ತೇರಿ ಏನಪ್ಪಗ ಎಂಕ ಹೈಸ್ಕೂಲ್ ಪೋನಾಗ ಪರಿಚಯ ಎಂಗ್ಲಿನ ತುಂಬ ಕಂಬಳಗ್ಲ ಬರೋಂದಿತ್ತೀರಿ ಆರೆಂಜಿನ ಮಲ್ತೀರಿ ಬಂಡ ಎನ್ನ ಕಂಜಿಲೇನು ಅಂತ ಗಿಡ ಅಲ್ಲ ಏನ್ ಬಂಡೇರಿ ಅಪ್ಪಗ ಗಿಡ ಅರಸುರ್ ಮಲ್ತೆ ಆಯು ಕಂಜಿಲೇನು ಬುಡ್ನೆಡ್ ಬೊಕ್ಕ ಬಾರಾಡಿದಾರನ ಒಂಜಿ ಕಂಬಳಡ್ ಗಿಡ ಅದೇ ಬಾರಾಡಿ ಜೀವನದ ಬಳ್ಳ ಕಂಜಿಲಿತ್ತ ಆಯ್ಕೊಂಡ ಒಂಜಿ 60 ಕಂಬಳಡ್ ಗಿಡ ಅದೇ ಐಡು ಬೊಕ್ಕ ನಿರಂತರವಾದ ಗಿಡ ಸ್ಟಾರ್ಟ್ ಮಲ್ತನೆ ಪವಂಡ ಏನ್ ಭಾಸ್ಕರ್ ಕೋಟ್ಯಾನ್ ಆಯಿರ್ದ ಆಕ್ಲನ ಪೊಪ್ಪ ತೀರ್ದು ಕೂಡ ಕಂಬಳಗ್ ಬತ್ತಿನ ಸಂದರ್ಭಡು ಬೇರೆ ನಾಯರ್ದೇರು ಕಟ್ಟೀರು ಭಾಸ್ಕರ್ ಕೋಟ್ಯಾನ್ ಆರ್ನ ಸುರು ಗಿಡ ಇನ ಯಾನೆ ಆರ ಕಟ್ಟಿನ ಮೇರ್ನ ನೇತೃತ್ವದ ಆಪನ ಕಂಬಳದ ಕೂಟಡು ಯಾನ್ ಗಿಡ ಅವನ ಯಾದು ಆರ್ನೇರ್ನು ಗಿಡ ಇಲ್ಲ ಸುರೂಕು ಅಪಗ ಎಂಚಾಣ್ ಪಂಡ ನಂದಿಕೂರ್ದ ಕಂಬಳ ಸುರೂತ ಕಂಬಳ ನಂದಿಕೂರ್ದ ಕಂಬಳ ಆ ಕಂಬಳಡ್ ಸುರೂತ ಕಂಬಳಡೆ ಏರು ಗಿಡ ಏನೇಟ್ ಸೆಕೆಂಡ್ ಮೆಡ್ಲ್ ಆಣಿಂಕ್ ಫಸ್ಟ್ ಮೆಡ್ಲ್ ಕೊಳಕ್ಕೆ ದಪ್ಪದರಡು ಫಸ್ಟ್ ಮೆಡ್ಲ್ ಸೆಕೆಂಡ್ ಸಾಂತಾಜೆ ಅಂಡ್ ಫಸ್ಟ್ ಕೋಟೆ ಅನ್ನ ಇರು ಭಾಸ್ಕರ್ ಕೋಟೆ ಅವು ಮಾಂಟ್ರಾಡಿ ಬೈಲಲ್ಕೆ ಹಿಡ್ದು ಒಂಜಿ ಕೊಡ್ಡಿಯಲ ಒಂಜಿ ಬೊಲ್ಲಲ್ಲ ಕೊನೊಂದು ಇತ್ತೀರಿ ಮಾಂಟ್ರಾಡಿ ಬೈಲಲ್ಕೆ ಪಂಡದು ಆ ಕಡೆ ಇರು ಇತ್ತು ಆ ಏರುನು ಕೋಟೆ ಅಂದೆ ತೊನ್ನೆ ಆ ಕೋಟೆ ಅಂದೆ ತೊನ್ನೆ ಪೆಟ್ಟಿಗೆ ನಾನು ಬಂಡ ಕೋಟೆ ಅನ್ನ ಏನನ್ನ ಅಲ್ಲಿ ಪರ್ದಿ ಕುಮೇರಿ ಪದ್ಮರಾಜರು ಪನ್ಪನಾರು ಇತ್ತೀರಿ ಆರ್ ಬತ್ತದ ಏನಾಡ ರಿಕ್ವೆಸ್ಟ್ ಮಾಡ್ತೇವೆ ಎಂಗ್ಲ ನಂಜಿ ಗಿಡದ ಕೊರಡಿರಿ ಪಂಡ ಅವು ಗಿಡದ ಕೊರ್ಕ ಬಂಡ ಅಂಚ ಬೊಕ್ಕ ನಿರಂತರವಾದ 10 ವರ್ಷ ಆರ್ನ ಗಿಡ ಮಲ್ಲೇಟೆ ಒಂದು ಮಲ್ಲೇಟೆ ಎಲ್ಲೇಟಿಜ್ಜಿ ಎಲ್ಲೇಡೋಕ ಐಡೋಕ ಇಲ್ಲದ ವಿಷಯನೇ ಇಜ್ಜಿ ಮಲ್ಲನೆ ಐಡೋಕ ಮಲ್ಲನೆ ಗಿಡ ಎಂಕ್ ನಾ 10 ವರ್ಷಡು ಸಾಧಾರಣ ಅಪಗಲ ಒಂಜಿ 14-15 ಕಂಬಳ ಆಪೇದನ್ ಆದ್ರೆ ನಿರಂತರವಾದ ಮೆಡ್ಲ ಒಂದಿತ್ತು ಅಪಗಲ ಆಧುನಿಕ ಕಂಬಳ ದುಂಬುದ ಕಂಬಳ ಗೋಪುರ ಕಂಬಳದ ಪುದರ್ ನೆನಪಲ್ ಈದುಡ್ಲ ಒಂದಿತ್ತು ಅಪಗ ಈದಡ್ 2000 ಸಾಧಾರಣ ಲೇಟ್ ಈದಡ್ ಬೊಕ್ಕ ಕಂಬಳ ಏನ ಅಪಗ ಮೂಲ ಬಜ್ಜುಗಳಿಲ್ಲ ಅವಕಾಶ ಕಟಕರ ಕಂಬಳ ಬಾರಾಡಿ ಕಂಬಳ 60 ಕಂಬಳ ಐದು ಬೊಕ್ಕ ಮೂಲ್ಕಿದ ಕಂಬಳ ಕಟ್ಪಾಡಿದ ಕಂಬಳ ಬೊಕ್ಕ ಬೊಳಂತೂರ್ದ ಕಂಬಳ
ಇಂಚ ಪುತ್ತೂರು ಅಂಚ ಸುಮಾರು ಅಪಗ ಕಂಬ್ಳಲು ಬಸ್ ಕಂಬ್ಳಲು ಇತ್ತ 10-15 ಕಂಬ್ಳ ಆಪೇದ ಬೆದ್ರ ಇತ್ತದ ಬೆದ್ರ ಇತ್ತಿಜ್ಜಿ ಮೀಯಾರ್ದ ಕಂಬ್ಳ ಇತ್ತಿಜ್ಜಿ ಬೊಕ್ಕದ ಸಾಧಾರಣ ದುಂಬದ ಕಂಬ್ಳಲು ಪೂರ ಉಂದುಲ ಇತ್ತಿನ ಏರ್ನ ಮೂಡೂರು ಪಡೋರು ರೈಕ್ಲಿನ ಕಂಬ್ಳಲ ಇತ್ತಿನ ಕವಳು ಕಟ್ಟಿದ ಅವು ಕಂಬ್ಳಲ್ ಇತ್ತಿನ ಇತ್ತೆ ಪಂಡರ್ ಕೋಟೆಯನ್ನರ್ನ ಇರು ಗಿಡ ಒಂದಿತ್ತಾರೆ 10 ವರ್ಷ ಅಪ್ಪ ನಾರಡ್ ಮಾತ್ರ ಗಿಡ ಒಂದಿತ್ತಾರೆ ಬಳ್ಳಿಗ್ಲ ಪೋಯರ ಇಜ್ಜಿ ಅಪ್ಪಗ ಏನ್ ರಡ್ಡಿ ಜೊತೆಗೆ ಇರುಗಿಡವನ ಬಲ್ಲದ ಮಲ್ಲಲ್ಲ ನಾಯರ್ದ ಮಲ್ಲಲ್ಲ ಐಟ್ ಕೋಟೆಯನ್ನ ಇರು ಮಲ್ಲ ಬಟ್ಟೆಡ್ ಗಿಡ ಒಂದಿತ್ತೆ ಮಲ್ಲ ಸಟ್ ನಾಯರ್ದ ಮಲ್ಲ ಇಟ್ ಗಿಡ ಅದೇ ಎಲ್ಲಿ ಬಲ್ಲದ ನೆಟ್ ಕಂಕನಾಡಿದಕ್ಲಿನ ಗಿಡ ಒಂದಿತ್ತೆ ಮಲ್ಲೆಡ್ ಕಂಕನಾಡಿದ ಏರ್ಲಿನ ಗಿಡ ಒಂದಿತ್ತೆ ಅಪ್ಪಗ ನಾರಾಯಣ್ ಇತ್ತೇರು ಕಮಲಾಜಿ ರಾಮಪೇರ್ನ ಪುದಾಡ್ ಗಿಡ ಒಂದಿತ್ತ ನಾರಾಯಣರನ ಪುದಾಡ್ ಗಿಡ ಒಂದಿತ್ತ ವಿಶ್ವನಾಥರ್ನ ಪುದಾಡ್ ಗಿಡ ಒಂದಿತ್ತ ಇತ್ತೆ ಪಂಡ ಇತ್ತೆ ನಾರದ ಇಲ್ಲೇ ಬರೋ ಗಿಡ ಒಂದಿತ್ತಾರೆ ಬೊಕ್ಕ ಕೋಟೆಯನ್ನರ್ನ ಅಲ್ಪ ಬರ್ತಾರೆ ಬೊಕ್ಕ ಕಂಕನಾಡಿಗೆ ಬರ್ತಾರತ್ತೆ ಈ ಕಂಕನಾಡಿಲ್ಲ ಮುಗ್ಲಿನ ಒಟ್ಟಿ ಗಿಡ ಒಂದಿತ್ತು ಒಟ್ಟೊಟ್ಟಿಗೆ ಬಲ್ಲದ ಮಲ್ಲ ಬೇತೆ ಮಲ್ಲದ ನಾಯರದ ಮಲ್ಲ ಬೇತೆ ಕಂಕನಾಡಿ ಎಷ್ಟು ವರ್ಷ ಗಿಡ ಕಂಕನಾಡಿ ಒಂಜಿ 2-3 ವರ್ಷ ಗಿಡ ಅದೇ ಅವ ಬೊಕ್ಕ ಬಲ್ಲದ ಮಲ್ಲ ಬೇತ ಒಂದು ಟೀಮ್ ಓದಿತ್ತಾರ ಬಲ್ಲದ ಟೀಮ್ ಬಂಡ ಅಂದೆ ಒಂಜಿ ಸರ್ತಿ ಕಂಕನಾಡಿದ ಗಿಡ ಐದು ಒಕ್ಕ ಕಾರ್ಕಳ ಜೀವನದಾಸ ಅಡಿಂತ ಗಿಡ ಐದು ಒಕ್ಕ ಬೆಳುವಾಯಿ ಸದಾನಂದ ಶೆಟ್ಟರ್ನ ಗಿಡ ಐದು ಒಕ್ಕ ಐದು ದುಂಬು ಪಯ್ಯೊಟ್ಟು ಗಿಡ ಎರ್ಮಾಳ್ ಗಿಡ ಹೊಸ್ಮಾರ್ ಪಾದೆ ಗಿಡ ಬೋಳಂತೂರು ಗಿಡದೇನೆ ಬೋಳಂತೂರು 3 ವರ್ಷ ಐದು ಬೊಕ್ಕ ಗಿಡ ಲಾಸ್ಟ್ ಗೆ ಎರು ರಿಟೈರ್ಡ್ ಆಪನ ಪೊರ್ತು ರಿಟೈರ್ಡ್ ಮಲ್ತೋನ್ ನಾನು ರಿಟೈರ್ಡ್ ಆಪನ ಪೊರ್ತುಡು ಅನ್ನ 3 ವರ್ಷ ಹ್ಯಾಟ್ರಿಕ್ ಅದು 3 ವರ್ಷ 4 ವರ್ಷ ಗಿಡ ಒಟ್ಟಿಗೆ 4 ವರ್ಷ ಒಂಜಿ 4 ಕಂಬಳ ಲಾಸ್ಟ್ ಸುರುತ್ತ ಸರ್ತಿ ಗಿಡ ಐದು ಬೊಕ್ಕ 2005 2006 2007 ನಿರಂತರದ 4 ವರ್ಷ 3 ವರ್ಷ ಕಂಟಿನ್ಯೂ ಐನೆ ಬೋಳಂತೂರ್ನ ಗಿಡ ಪಂಡೈತೆ ನಮ್ಮ ಒಂಜೊಂಜೆ ವರ್ಕ ಅದು ಬಳ್ಳದ ಮಲ್ಲ ಇಡು ಇರ್ ಕಂಕನಾಡಿ ಗಿಡ ಇರತ್ತ ಅವಾಯ್ ಬುಕ್ಕ ವಾಟಿ ಮಗ್ ಬರ್ತಾರ ಬಂಡಾರ ಐದು ಪಯ್ಯೊಟ್ಟು ಏರು ಹೋಗ್ಬರಿತ್ತು ಅಪ್ಪಗ ಪಯ್ಯೊಟ್ಟುಡು ಸುರತ್ಕಲ್ಲ ಕಾಟಿಲ ಬೊಕ್ಕ ಮುಲ್ತು ಹೊಸ್ಮ ಮುಡುಬಿದ್ರ ಪಾದದ ಏರುಕೊನೇನ ಗುಜರಾನ್ನ ಇರೋಲ್ಲ ಬೊಕ್ಕ ಕುഞ്ഞി ಪನ್ಪನ ಏರು ಇತ್ತನು ಐದು ಬೊಕ್ಕ ನಾಗರಾಜ್ಯ ಬತ್ತನು ಐದು ಬೊಕ್ಕ ಐಕ್ ನಾಗರಾಜನ ಎಲ್ಲಿ ಸಟ್ಟಡು ಕೆಂಚೆಲ್ಲ ನಾಗರಾಜೆಲ್ಲ ಯಾನೆ ಗಿಡ ಒಂದಿತ್ತೆ ಅಪಗಲ ಮೆಡ್ಲಾತನು ಅಪಗೊರ ನಾಗರಾಜನ ಜತೆ ಕೆಂಚೆ ಒಂಜಿ ಇರಿತ್ತುಂಡು ಐಕ್ ಸುರತ್ಕಲ್ದ ಕೃಷ್ಣ ಪೂಜಾರಿನ ಕಾಟಿನ ಪಾಡ್ದು ಅವರ ಫಸ್ಟ್ ಮೆಡ್ಲಾತನು ಸುರತ್ಕಲ್ಲ ಕಂಬ್ಲಾಡ್ ಅಲ್ಪ ಐತೆ ಮೆಡ್ಲಾಡಿ ಮುಲ್ಕಿ ಪಯ್ಯೊಟ್ಟು ಗಿಡ ಅಪ್ಪಗ ಎಲ್ಲಿ ಸೈಡ್ ಏರು ಗಿಡ ಅದೇ ಮೆಡ್ಲಾ ಒಂದಿತ್ತು ನೈಕ್ ಅವೇ ಒಂಜಿ ಕಟ್ಪಾಡಿ ಅವಿನಾಶ್ ಕುಮಾರ್ನ ಪುದಾರ್ ಕಟ್ಟದ ಮೂಲ್ಕಿ ಕಟ್ಟದಂಗಡಿ ಅವಿನಾಶ್ ಪುದಾರಡ್ 6ನೇ ಇರ್ಲೇನ್ ಗಿಡ ಪಯ್ಯೊಟ್ಟದಾರ್ನ ಗಿಡ ಅಕ್ಲನೇ ಪುದಾರ್ ಮಾತ್ರ ಚೇಂಜ್ ಅಕ್ಲನೇ ರಿಲೇಷನ್ ಪುದಾರ್ ಅಕ್ಲ ಪುದಾರ್ಡ್ ಗಿಡ ಆನಿ ಎರ್ಮಾಳ್ ಸೆಕೆಂಡ್ ಫಸ್ಟ್ ಏನ್ ಫಸ್ಟ್ ಮೂಲ್ಕಿ ಕಟ್ಟದಂಗಡಿ ಅವಿನಾಶ್ ಕುಮಾರ್ ಏನಪ್ಪ ರೋಹಿತ್ ಹೆಗ್ಡೆರ್ನ ಸೆಕೆಂಡ್ ಆಯ್ತು ಎನ್ನ ಫಸ್ಟ್ ಎಂಗ್ಲೆನ್ ಏನ್ ಗಿಡ ಅವನ ಮೂಲ ಪಯ್ಯೊಟ್ಟದ ಇರು ಸೆಕೆಂಡ್ ಆಂಡ್ ಫಸ್ಟ್ ಆಂಡ್ ಪಯ್ಯೊಟ್ಟದಕ್ಕೆ ಎರ್ಮಾಳ್ ಗಿಡ ಪಯ್ಯೊಟ್ಟದಾಗ್ಲೆ ಒಂಜಿ 2 ವರ್ಷ ಇರುಗಿಡ ಅದೇ ನಿಜವಾದ ಸುರೂಕು ಗಿಡದ ಜೀವನದ ಸಡ್ಡೆ ಅಂತ ಇರುಗಿಡ ಕಾರ್ಕಳ ಅತ್ತತ್ ಐದು ದುಂಬು ಕಾರ್ಕಳದಾರು ಕೋರಿಂಜದಿರ್ಲೆಂದೆ ತೊಂದಿತ್ತೀರಿ ಕೋರಿಂಜದ ರಘುವಣ್ಣನ ಆಕ್ಲಿನ ಅಲ್ಪದ ಇರ್ಲೇನು ತೊಂದಿತ್ತೀರು ಕೋರಿಂಜೆ ಕೊರಗಪ್ಪ ಪೂಜಾರಿ ಪನ್ಪುನಾರಟ ಕಂಜುಲಿತ್ತ ಆ ಇರ್ಲೇನು ಬೆರ್ದೆ ತೊಂಡಿರ್ ಆ ಇರ್ಲೇನ್ ತೊನ್ನಪ್ಪ ಐಕ್ ಜತೆ ಮಲ್ತಿರ್ ಬಕ್ಕೊಂಜಿ ಕಾಟಿನ ಎಲ್ಲಿ ಒಂಜಿ ಕಾಟಿ ಇತ್ತು ನರಡಿಂಚಿ ಆ ಏರು ಜತೆ ಮಲ್ತು ಅವು ಬಾರಿ ಶೋಕದ ಏರು ಮಾತ್ರ ಒಂಜಿ ಸೈಜ್ ಇಟ್ಟು ಬಾರಿ ಪೊರ್ಲುದ ಏರ್ಲು ಬಾರಿ ಶೋಕ್ ಇತ್ತ ಆ ಏರ್ಲೇನ್ ಗಿಡ ಐಟ್ಲ ಮೆಡ್ಲಾತಂಡು ಐಡು ಬೊಕ್ಕ ನಿರಂತರ ಒಂಜಿ 2-3 ವರ್ಷ ಕಾರ್ಕಳದ ಏರು ಗಿಡ ಅಪ್ಪಗಲ ಮೆಡ್ಲಾತಂದು ಸುಮಾರು ಮೆಡ್ಲಾತಂದು ಕೊರಿಂಜ ಮೆರಡ ಅಪ್ಪಗ ಕಾಟಿಲ ಐಕೊಂಜಿ ಬೊಕ್ಕೊಂಜಿ ಕಾಟಿಗೆ ಬೊಕ್ಕೊಂಜಿ ಜತೆ ಮಲ್ತಿರಿ ಸಾಲಿರುದ ಒಂಜಿ ಮುಲ್ತಂಜಿ ಕೊಕ್ರಾಡಿದಲ್ಲಿ ಪಡೆದ ಒಂಜಿ ಏರ್ಕೊನೇರಿ ಆ ಏರುಕ್ಕು ಕಾಟಿನ ಜತೆ ಬಡೀರಿ ಅವು ಕಾರ್ಕಳದ ಕಾಟಿಂದ ಯಾರನ್ನ ಪೈರೋಡ್ದೆ ತೊಂದರೆ ಇರುವವು ಐನ್ ಬೇತೇರು ಹಿಡ್ಕೊಂಡ್ ಕಾರ್ಕಳ ಜೀವನದಾಸ ಎಲ್ಲಿ ಸಟ್ಟಡು ಯಾನ್ ಎರ್ಮಾಳ್ ಗಿಡ ಒಂದಿಪ್ಪನಾಗ ಆ ಕಾಟಿಲ ಇತ್ತನು ಮೂಲು ಜೀವ ಎರಡು ಇತ್ತನು ಆ ಎಲ್ಲಿ ಸಟ್ಟಿಡ್ಲ ಬಾರಿ ಮೆಟ್ಲು ಮಲ್ದಂದವು ಐಕ್ ಎಲ್ಲೇ ಬೇಡ ಐಕ್ ಹೊರಪಾಡಿ ಲೋಕಾಯ್ ಶೆಟ್ರನ ಒಂಜಿ ಕಾಟಿ ಏರು ಇತ್ತನು ಆ ಏರುನ್ನ ಈ ಏರುನ್ನ ಎಲ್ಲಿ ಸಟ್ಟ ಗಿಡ ಒಂದಿತ್ತನು ಐಟ್ಲ ಬಾರಿ ಮೆಟ್ಲಾತನು ಆ ಏರುನ್ನ ಮಲ್ಲ ಸಟ್ಟ ಆಯ್ ಬೊಕ್ಕ ಐಕ್ ಕೋರಿಂಜದೇರು ಮಲ್ತಂಡು ಕೋರಿಂಜದೇರು ಬೊಕ್ಕ ಆಯ್ಜಿ ಪಂಡು ಐದು ಬೊಕ್ಕ ಸಾಲಿರ್ದೇರು ಮಲ್ತಂಡು ಸಾಲಿರ್ದೇರು ನಿರಂತರವಾದ ಒಂಜಿ 3 ಮೆಡ್ಲು ಹ್ಯಾಟ್ರಿಕ್ ಮೆಡ್ಲು ಮಂಡ ಇಂಚ ಮಂಡ ಗೊಂಚಿಲ್ ಇತ್ತನ ಮೆಡ್ಲು ಬಜಗೋಳಿದ ಮೆಡ್ಲು ಐದು ಬೊಕ್ಕ ಮೂಲ್ಕಿ ಅರಸ್ಕಂಬಳದ ಮೆಡ್ಲು ಬೊಕ್ಕ ಮಲ್ತ
ಮೂಡೂರು ಪಡೂರು ಕಂಬಳದ ರೈಕ್ಲೆನ ಕಂಬಳದ ಆ ಎರುಟ್ಟು ಐಟ್ ಮಾತ ಗೊಂಚಿಲ್ದ ಮೆಡ್ಲು ಅಲ್ಲ ಮೂಜಿ ಪವನು ಐನ್ ಪವನ್ ಇಂಚ ಜಿತ್ತನ ಪವನ್ ಆ ಗೊಂಚಿಲ್ ಪುರ ಕಾರ್ಕಳಗೆ ತಿಕ್ಕದಿಂದ ಯಾನ ಗಿಡ ಒಂದಿತ್ತು ಅವಾಗ ಎ ಬಿ ಇಂದಿತ್ತನ ಕಾರ್ಕಳ ಎ ಬಿ ಇತ್ತು ಈರ್ನೊಟ್ಟಿಗೆ ಬೇದಾರ ಕಾರ್ಕಳಡಿ ಎಂಕುಲು ಅಪ್ಪಗ ಕೆಲವು ಜನ ಇತ್ತೀರಿ ಎನ್ನ ಮೆಗ್ಗೆಲ್ಲ ಕಾರ್ಕಳಡವರ ಬತ್ತಿತ್ತೆ ಎನ್ನೊಟ್ಟಿಗಿತ್ತಿ ಇದು ನಾರಾಯಣ ಗಿಡ ಒಂದಿತ್ತೀರಿ ಅಪ್ಪಗ ನಾರಾಯಣ್ ಕೆರುವಾಶೆ ನಾರಾಯಣ್ ಪೂಜಾರಿ ಪಂಡ್ಪುನರ್ ಇತ್ತೀರಿ ಆರ್ಲ ಇರು ಗಿಡ ಒಂದಿತ್ತೀರಿ ಬಾರಾಡ್ದ ಇರು ಗಿಡ ಒಂದಿತ್ತೀರಿ ಬೈದ್ ಒಕ್ಕ ಕಾರ್ಕಳದ ಇರು ಕಟ್ಟಿನ ಕಾರ್ಕಳದ ಇರುಣ್ಣೆ ಗಿಡ ಒಂದಿತ್ತೀರಿ ಅವಾಗ ಸಾಧು ಮಡಿವಾಳ ಅಂದ್ ಪಂಡ್ಪುನರ್ ಇತ್ತೀರಿ ಆರ್ಲ ಒಂಜಿ ಎಲ್ಲಿ ಸಿಡತ ಕಂಜಿಲಿನ ಮಾತ ಗಿಡ ಒಂದಿತ್ತೀರಿ ಅವಾಗ ಎಂಗ್ಲ ಕೂಟ ಎಂಚ ಬಂಡ ಅಪ್ಪಗ ಕಾರ್ಕಳದ ಟೀಮ್ ಮಸ್ತ್ ಜನ ಇರು ಗಿಡ ಅವನಕ್ ಅಪ್ಪಗ ಎಂಕುಲು ಐದು ಕಂಬೇರಿ ಭರತ್ ಬನ್ಪನ ಸಮ್ಮಲೆ ಮಾಬಲ್ ಶೆಟ್ರ್ ಬನ್ಪುನರ್ ಇತ್ತೀರಿ ಮಾಬಲ್ ಶೆಟ್ರ್ ಎಂಗೆಲ್ಲ ಇತ್ತು ಅವೆಲ್ಲ ಆರ್ಲಕ ಕಾರ್ಲದ ಗಿಡದಿರು ಕಾರ್ಯ ಸಂಜೆ ಪೂಜಾರಿ ನಿರಂತರವಾದ ಬಾರಿ ಎಡ್ಡೆ ಗಿಡವನ ಮಂಡ ಒಂಜಿ ತೂಪುನಂಚಿನ ಜವನಿ ಇರು ಗಿಡವನ ಮಂಡ ಮುನ್ಕೂರುಡು ಮೂಜ್ಜತೆ ಇರು ಇತ್ತ ಆ ಮುನ್ಕೂರದ ಮೂಜ್ಜತೆ ಕಾರ್ಯ ಸಂಜೆ ಇರು ಗಿಡ ಒಂದಿತ್ತೀರಿ ಐತ ಬೆರಿಕ ಕಾರ್ಕಳಗ್ಲ ಬತ್ತೀರಾರು ಐಟ್ ಬೊಕ್ಕ ಕಾರ್ಕಳದ ಹಿಂಜೆ ಸಮಯ ಒಂಜಿ ವರ್ಷದ ನಾ ಗಿಡದೇರಿ ಅಂಡ ಕಾರ್ಯ ಸಂಜೆ ಮಂಡ ಐರುಲ ಕಟ್ಟಿರ್ ಬೊಕ್ಕ ಲಾಸ್ಟ್ ಹಾಕ್ಲಿ ಕಾರ್ಕಳದ ನಮ್ಮ ಎರ್ಮಾಳ್ ಮಟ್ಟ ಬತ್ತಿತ್ತ ಎರ್ಮಾಳ್ ಏನ್ 2 ವರ್ಷ ಗಿಡ ಎ ಬಿ ಸಿ ಮುಜ್ಜಿ ಜೊತೆ ಇರು ಹೇಳ್ತಿತ್ತೀರಿ ಏರ್ ಬರೀತಾರಪ್ಪ ಅವಾಗ ಶರತ್ ಚಂದ್ರ ಜೈನ್ ರೀ ಸೂರ್ಯ ಗೊತ್ತು ಬೊಕ್ಕ ವೀರಕಂಬ ಜಯಂತ್ ಶೆಟ್ಟಿ ಬೊಕ್ಕ ಯಾನಿತ್ತು ಮುಜ್ಜನ ಎಂಕ್ಲು ಗಿಡಾರ್ ಅಂದ್ ಎಂಚ ಬಂಡ ಸುರುಕು ಶರತ್ತನ್ನೆಲ್ಲ ಏನೆಲ್ಲ ಮಲ್ತಿತ್ತೀರಿ ನಿಖಿಲೆ ಗಿಡ ಹೊಡು ಒಂದು ಆಯ್ಡ್ಬಕ್ಕ ಜಯಂತಿಯರೆಲ್ಲ ಮಲ್ತೇರು ಅಂಚ ಮುಜ್ಜತೆ ಏರು ಗಿಡ ಇತ್ತು ಮುಜ್ಜತೆ ಎ ಬಿ ಸಿ ಏರು ಗಿಡ ಅಪ್ಪ ಹೆಚ್ಚಿನ ಮೆಡ್ಲು ಎರ್ಮಾಳಿಗೆ ಎರ್ಮಾಳಿಗೆ ಮೆಡ್ಲು ಎ ಬಿ ಮೆಡ್ಲು ಆಪೇದಂಡೆ ಎ ಬಿ ಮೆಡ್ಲು ಆಪನು ಎ ಬಿ ಮೆಡ್ಲು ಅದು ಇದು ಕೆಲವು ಸರ್ತಿ ಎಂಜಿನ ಅಂಡ ಎ ಬಿ ಮೆಡ್ಲು ಬಿಟ್ಟು ಎಂಜಿನ ಉಂಡ ಏರ್ ಗಿಡ ಅಂಡಲ್ಲ ಆಪನು ಅಂಚ ಫೈನಲ್ಗೆ ಎಂಕುಲು ಏರ ಯಾನ ಗಿಡ ಅದನ್ನ ಉಂಟು ಅಂಚ ಫೈನಲ್ಗೆ ಯಾನ ಗಿಡ ಉಂಟು ಅಂಚ ಎ ಬಿ ಮೆಡ್ಲು ಏರ್ ಗಿಡ ಅಂಡದ ಅಂಚ ಯಾನ್ ಜೂನಿಯರ್ ಅಕ್ಲಿ ಏರೆಗೆ ವೀರಕಂಬ ಜಯಂತ್ ಶೆಟ್ಟಿಗಿಪ್ಪು ಶರತ್ ಏರಿಗಿಪ್ಪು ಜೂನಿಯರ್ ಎರ್ಮಾಳ ಆಯ್ಬೇಕು ಕೂಡ ಕಾರ್ಕಳಗೆ ಬತ್ತೆ ಕುರಕ ಕಾರ್ಕಳಡ್ ಸುಮಾರು ವರ್ಷ ಏರು ಗಿಡದ್ ಕಾರ್ಕಳದಾರ್ ಬುಡ್ನೆ ಬೊಕ್ಕ ಕಾರ್ಕಳದಾರ್ನ ಎರಟು ಮೆಡ್ಲ ಆಯ್ಜಿ ಪಂಡದು ನಡುಟು 4 ಕಂಬಲ ಗಿಡ ಅದು 4 ಕಂಬಲ ಬೊಳಂತೂರು ಗಿಡ 4 ಕಂಬಲ ಗಿಡ ನಾಗ 2 ಕಂಬಲ ಮೆಡ್ಲ ಆಯ್ತು ಬೊಳಂತೂರು ಫಸ್ಟ್ ಮೆಡ್ಲ್ 2 ಕಂಬಲ ಆಯ್ಚಿ ಕಾರ್ಕಳ ಅಪ್ಪಗ 2ನೇ ಸರ್ತಿ ಗಿಡ ಮುಖೇಶ್ ಇತ್ತೇನೆ ಅಪ್ಪಗ ಮುಖೇಶ್ ಬರೋಡ ಅಂತ ಹೇಳ್ಬೇಕು ಐದು ದುಂಬು ಬೊಕ್ಕೊಂಜಿ ಐದು ಬೆರೀಕ್ ಮುಖೇಶ್ ದುಂಬು ಒಂಜಿ ಕೊಡ್ಡಿಯ ಬತ್ತಿತ್ತನ ಮುಖೇಶ್ ಬೊಕ್ಕ ಬತ್ತನ ಅಂದ್ ಕೊಡ್ಡಿ ಇತ್ತನ ಬೊಕ್ಕ ಇಟ್ಟಂಜಿ ಬೊಕ್ಕೊಂಜಿ ನಾರ ಆಯ್ತ ಕಾರ್ ಉನ್ನತಿ ಕಟ್ಟದು ಮಿತ್ತು ಲಾಗಿದೊಂಜಿ ಮಲ್ಲಮಂಡ ದೇವ್ರು ಇತ್ತು ಆಯ್ತ ಕಾರ್ ಕಟ್ಟದ ಅವಲ ಮೆಟ್ಲು ಮಾಡ ಮೂಲಿ ಈದಿಡು ಎ ಬಿ ಮೆಟ್ಲಾತನ ಕಾರ್ಕಳ ಆನಿ ಒಂಜಿ ಕಾಟಿಲ ಕೊರಿಂಜದೇರುಲ ಬೊಕ್ಕ ಮಣಿಲ ಮಲ್ಲಮಂಡದೇರು ಒಂಜಿ ಇತ್ತನು ಕಾರ್ಕಳದಾರ್ನ ಆ ಇರ್ಲಿಗ್ 4 ಎ ಬಿ ಮೆಡ್ಲಾನಿ ಐಟ್ ಮಣಿ ಪನ್ಪನ 100 ಶಬ್ದ ನಾನು ಇರೋ ಮಲ್ಲಮಂಡದ ಇರು ಬಾರಿ ಗ್ಯಾಪ್ ಹಾಕದನು ಆ ಇರ್ಲೇನ ಮಾತೆಲ್ಲ ಬೋಳಂತೂರ್ ಅವೇ 4 ವರ್ಷ ಇಟ್ 4 ವರ್ಷ 4 ಕಂಬಲ ಸುರುತ ವರ್ಷ 4 ಕಂಬಲ ಗಿಡ ಬೊಕ್ಕ ನಿರಂತರವಾದ 3 ವರ್ಷ ಗಿಡ ಕಾಟಿ ಬೊಕ್ಕ ಇತ್ತೆ ಯಾನ್ ಪೋಯಿನ ಮಗ ಯಾನ್ ಪೋನಾಗ ಕಾಟಿಲ ಬೊಕ್ಕೊಂಜಿ ಮುನ್ನೆ ಪನ್ಪನ ಒಂಜಿ ಇರುತ್ತುಂಡು ಬಾರಿ ಮಲ್ಲ ಎರು ಅವಳ ಕಾಟಿನ ಜತೆ ಅದಿತ್ತು ಐನು ಬೊಕ್ಕ 4 ಕಂಬಲ ಅದ ಐನು ಬೊಕ್ಕ ನೆಕ್ಸ್ಟ್ ಕಂಬಲಗೆ ಚಿತ್ರಾಪು ಬೆರ್ನ ದೇವಾಡಿಗೆರ್ನೆ ರುಡ್ಡೆ ತೊನ್ನಿ ಐನ್ಲ ಕಾಟಿನ್ಲ ನಿರಂತರವಾದ 3 ವರ್ಷ ಒಂಜಿ ಜತೆ ಮುಲ್ಕಿ ಚಿತ್ರಾಪದ ಇರುನು ಕುಟ್ಟಿ ಪನ್ಪನ ಒಂಜಿ ಏರು ನಿರ್ತನೆ ಹಿಂದೆ ತೊನ್ನಿ ಕಾಟಿಗೆ ಜತೆ ಪಾಡ್ದು ನಿರಂತರವಾದ 3 ವರ್ಷ ಕಂಟಿನ್ಯೂಸ್ ಗಿಡ ಸೀರೀಸ್ ಅಂದ್ ಹ್ಯಾಟ್ರಿಕ್ ಬಂಡ ಇಂಜಿನ್ ಅಂಡ ಒರಿಯ ಗಿಡ ಅವನು ಜತೆ ಮಲ್ಪರೆಜ್ಜಿ ಎ ಬಿ ಇತ್ತುಂಡು ಎ ಬಿ ಮೆಟ್ಲ್ ಆತಂಡು ಎ ಬಿ ಮೆಟ್ಲ್ ಆತ ಆಂಡ ಈ ಜತೆನ ಚೇಂಜ್ ಮಲ್ಪರೆಜ್ಜಿ ಯಾನ ಗಿಡಪ್ಪು ನೆನ್ನೆ ಚೇಂಜ್ ಮಲ್ಪರೆಜ್ಜಿ ಗಿಡವನ ಒರಿಯೆ ಜತೆ ಚೇಂಜ್ ಮಲ್ಪರೆಜ್ಜಿ ಐನೇ ಅಂಚ ಗಿಡ ಅದು 3 ವರ್ಷ ಹ್ಯಾಟ್ರಿಕ್ ಮೆಟ್ಲ್ ಆತಂದು ಇಡೀ ಕೂಟದಕ್ಲು ಮಾತ ಒಟ್ಟಿಗೆ ಆಂಡಲ್ಲ ಆ ಏರುನು ಹಾಕರಾತ ಜೇರೆಗ್ಲ ಕೂಟ ಕಂಬಳದ ಕೂಟೋಡು ಬಲ್ಲದಿರುತ್ತಕ್ಲಿ ಏರು ಮಾತ ಉಳ್ಳೇರು ಅಕ್ಲು ಮಾತೇರು ಒಟ್ಟಿಗೆ ಆದಲ್ಲ ಈ ಐನು ಸ್ವಲ್ಪ ಗೆಲ್ಪಾರ ಆಯ್ಚಿ ಅಪ್ಪಗ ಏರ್ ಬಂಡ ಇರಗಂಡ ಚೆನ್ನೈ ಇಪ್ಪು ಗಂಡಿ ಬಿಟ್ಟದೇರು ಇಪ್ಪು ನೆಕ್ಕಲು ಮಾತ ನಿನ್ನ ಹಾಕರ ಒಂದೆ ನಾಯರ್ದಕ್ಕೆ ಗಿಡ ಹೊಂದಿತ್ತೇರು ನಾಯರ್ ಗಿಡ ಹೊಂದಿತ್ತೇರು
ಐಡ್ ಬೊಕ್ಕ ಕೂಡ ಚೆನ್ನೈ ಫಾರ್ಮ್ ಬತ್ತಂಡು ಕೊಂಡಾಡದ ಚೆಂದ ಅಂದ್ ಬಿಸಿ ರೋಡ್ ಪೂರ ಹೋದು ಬಿಸಿ ರೋಡ್ ಪೋದು ಪಿರ ಬತ್ತಂಡು ಬೊಕ್ಕ ಅಂದ್ ಐಡ್ ಬೊಕ್ಕ ಪಿರ ಬತ್ತ ಅಂದ್ ಅಂತ ಅಪ್ಪ ಇತ್ತ ಇರು ಎರು ಗಿಡಪ್ಪನ ಉಂತ ಐದು ವರ್ಷ ಉಂಟು ಏನ್ 2007 ಅಂತ 15 ವರ್ಷ 17 ವರ್ಷ ಅಂದ್ ಐದು ಬೊಕ್ಕ ಒಂಜಿ ಕುದಿ ಮಾತ ಗಿಡದ ಕೊಂಡೊಡ್ದ ಇರಲ್ಲ ಗಿಡದೆ ಕುದಿ ಚೆನ್ನಲ್ಲ ಗಂಡಿ ಬಿಟ್ಟದ ಇರ್ನ ಕೂಡ ಕುದಿ ಗಿಡ ಅದೇ ಒಂಜಿ ಮೂಜಿ ಸರ್ತಿ ಹೋದು ಟೋಟಲ್ ಒಂದು ಏತು ಮೆಟ್ಲ ಟೋಟಲ ಅಂದಾಜಿ ಯಾನ ಬಂಡ ಏತ್ ಬಂಡ ಇತ್ತೇನ್ ಪನ್ನೆ ಎನ್ನ ಅಂದಾಜಿ ಇತ್ತೆ ನಿಜವಾದಂಡ ನಾಯರ್ದ ಇರಟ್ಟು ಎನ್ನಲೆ ಕೊಡು ಎಲ್ಲಿ ಸೆಟ್ ಮಲ್ಲ ಸೆಟ್ ನೂದು ಮೆಟ್ಲ ಅದಿಪ್ಪು ಬಲ್ಲದೆಟ್ಟು ಎಂಜಿ 55 ಮೆಡ್ಲ ಆತನ ಇಂಚ ಬಂಡ ಬೋಳಂತುರುಡು 55 ಮೆಡ್ಲ ಬಂಡ 55 ಕಾಯಿನ್ ಆತನ ಅಪ್ಪಗ 14 ಕಂಬಳ ಇತ್ತನೆ ಮೂಜಿ ಅಂಚ 50 ಪವನ ಆತನ 50 ಪವನ ಬೋಳಂತುರುದಾರಿಗೆ ತಿಕ್ಕದನ ಅಪ್ಪಗ ಅಂಚ ಐಟ್ ಇರಗೆ ಏತ್ ಕಂಬಳ ಮೆಡ್ಲ ಆದಿಪ್ಪು ಬಂಡ ಅಪ್ಪಗ 50 ಮೆಡ್ಲನ್ ಬಂಡ 50 ಮೆಡ್ಲ ಆತನ ಅಂಡ ಪವನ ಆತ ಪಂಡ್ರ ಪವನದಲ್ಲೇ ಕಂಬಳ ಪಂಡ್ರ ಒಂಜಿ 5 ಮೆಡ್ಲ ಆದಿಪ್ಪು 5 ಮೆಡ್ಲ ಆದಿಪ್ಪು ಐಟ್ ಟೋಟಲ್ ಅಂದ್ ಐಡ್ ದುಂಬು ಒಂಜಿ 125 ಮೆಡ್ಲು ಇಂಚ ಆದಿಪ್ಪು ಈ ಕಾರ್ಕಳ ಗಾದಿಪ್ಪು ಪಯ್ಯೊಟ್ಟು ಗಾದಿಪ್ಪು ಎರ್ಮಾಳ್ ಗಾದಿಪ್ಪು ಅಂದ್ ಆತ ಮೆಡ್ಲ ಆದಿಪ್ಪು ಇರಗೆ ಪೆರಂಗಾಲ್ದ ಎರು ಗಿಡದೆ ಅವ್ರ ನಾಯರಡು ಕಕ್ಕೆದ ಪದ ಪೆರಂಗಾಲ್ದ ಎರು ಒರಿ 14 ಪಿದಾಯ ಪೋಂಡು ಬೇತಕ್ಲು ಗಿಡ 14 ಪಿದಾಯ ಪೋಂಡವು ಐತ ಬೆರಿಕ್ ಕಂಬಳ ಪೂರ ಕೈದಾಯನ ಪುತ್ತೂರ್ಡು ಮೂಜಿ ಸರ್ತಿ ಗಿಡ ಅದು ನೆಕ್ಸ್ಟ್ ಕಂಬಳಡು ಫೈನಲ್ ಬತ್ತಂಡು ಅವು ಯಾನೆ ಗಿಡ ಫೈನಲ್ ಬತ್ತಂಡು ಐದು ಬೊಕ್ಕ ಅವು ಫೈನಲ್ ಬಿಡ್ದು ಗೊತ್ತುಜಿ ಐದು ಬೊಕ್ಕ ಕೊಳಚಿರುದಾರ್ದಿತ್ತು ಒಂದಿ ಆಯಿರನು ಐದು ಬುಕ್ಕ ಫೈನಲ್ ಅವಂಡ ಐದು ಬುಕ್ಕ ಮಾತ ಕಂಬಳ ಏರಿ ಗಿಡ ಯಾನ ಅವು ಒಂಜಿ ಕಂಬಳ ಎಂಕ ಕೋಟ್ಯಾನ್ನೇರು ಉಂಡತಿ ನಾಯರಡು ಕೋಟ್ಯಾನ್ನೇರು ಇತ್ತು ಆನಿ ಕೋಟ್ಯಾನ್ನೇರು ಎನ್ನ ಕಾರ್ಬೇನೆ ಪಂಡದ ಯಾನ ಗಿಡ ಒಂದೇ ಕೊಳುದಿತ್ತೆ ಒಂಜಿ ವರ್ಷ ಒಂಜಿ ಐನಾತಿ ಒಂಜಿ ಸೀಸನ್ ಗಿಡ ಒಂತೆ ಕಂಬಳ ಗಿಡದ ಜಾನ್ ಐದು ಅಪ್ಪಗ ಎಂಜಿನ ಬಂಡ ಕೋಟ್ಯಾನ್ನೇರ್ನು ಕಾರ್ಯ ಸಂಜೆ ವಿಜಯರ್ ಮತ್ತ ಗಿಡ ಇರು ಎನ್ನೆ ಕಂಗಿನ ಮನೆ ವಿಜಯರ್ಲ ಎರು ಗಿಡ ಅಂದಿತ್ತೇರೆ ಕಲ ಅಪ್ಪಗ ಸಮಕಾಲೀನ ಅಂದ್ ಎಂಗ್ಲನೊಟ್ಟಿಗೆ ಏನಾಡ್ದು ಒಂಜಿ ಏನಾಡ್ದು ಸೀನಿಯರ್ ವಿಜಯರ್ ಸೀನಿಯರ್ ಆಂಡ ಎರು ಗಿಡ ಅಂದಿತ್ತೇರು ಕೇಣಗಂಡಿತ್ತ ಈರು ಒಂಜಿ ಕೂಟಕ್ಕೆ ಬತ್ತರು ಏರು ಗಿಡಪ್ಪನಾಗ ಸೀನಿಯರ್ ಓಟಗಾರರು ಏರಿತ್ತೇರು ಬೊಕ್ಕ ಈರ್ನ ಸಮಕಾಲೀನ ಓಟಗಾರರು ಏರ್ಪುರ ಇತ್ತೇರು ಎರಡು ಪ್ರಶ್ನೆಗಳು ಏನ್ ಗಿಡನಾಗ ಕರುಣಾಕರ್ ನಡುಮುಗಿ ಕರುಣಾಕರ್ ಶೆಟ್ರು ಸೀನಿಯರ್ ಎಂಗ್ಲನ ಒಟ್ಟಿಗೆ ಬತ್ತ ಸೀನಿಯರ್ ಏರ್ಪಂಡ ಶರತ್ ಚಂದ್ರ ಜೈನ್ ಕಂಗಿನ ಮನೆ ವಿಜಯ್ ಕುಮಾರ್ ಐಡ್ ಬೊಕ್ಕ ವೀರಕಂಬ ಜೈನ್ ಶೆಟ್ಟಿ ಭಾಸ್ಕರ್ ಶೆಟ್ಟಿ ಸದಾನಂದ ಮುಕುಲ್ ಮಾತ ಸೀನಿಯರ್ ಪಚ್ಚಾಜೆ ಸೀನಾ ಪೂಜಾರ್ಲ ಅಪಗ ಏನ್ ಗಿಡನಾಗ ದಾನ್ಯಾನ್ ಪಂಡ ಆರು ಬಾರಿ ಓಲ್ಡ್ ಅಪಗ ಬಲ್ಲದೇರು ಗಿಡ ಕಮ್ಮಿ ಗಿಡ ಒಂದಿತ್ತೀರಿ ಬೊಕ್ಕಾರು ಎರ್ಮಾಳ್ದೇರು ಕಟ್ಟಿನ ಬಟ್ಟಗ ಆರು ಎರ್ಮಾಳ್ದೇರು ಕಟ್ರ ಸುರ್ಮಲ್ತನ ಕಾರು ಎರು ಗಿಡ ದಿಚ್ಚಿರು ಕಮ್ಮಿ ಗಿಡ ಕಮಲಾಡ್ ಎರು ತೊಟ್ಟಿಗೆ ಇತ್ತೇರಾತೆ ಎಂಗ್ಲನೊಟ್ಟಿಗೆ ಬೊಕ್ಕ ಕಾರ್ಯ ಸಂಜೀವೇರು ಒಂಜಿ ಎರು ಗಿಡವನ್ನಿಟ್ಟು ಬಾರಿ ಎಡ್ಡೆ ಗಿಡ ಇದ್ದೀರು ಆರ್ಲ ಒಂಜಿ ಎಂಗ್ಲನೊಟ್ಟಿಗೆ ಎರು ಗಿಡ ಒಂದಿತ್ತೀರು ಅಪ್ಪಗ ಸೀನಿಯರ್ ಮೋಸ್ಟ್ ಆರ್ ಮಾತ್ರ ಬೊಕ್ಕ ಕುಟ್ಟಿ ಶೆಟ್ಟು ಇತ್ತೇರು ಬೊಕ್ಕಾಡಿ ಗೋಳಿ ಕುಟ್ಟಿ ಶೆಟ್ಟು ಆರು ಸುರುಕು ಬೆಳುವಾಯಿ ಸದಾನಂದ ಶೆಟ್ರನ ಎರು ಗಿಡ ಒಂದಿತ್ತೇರು ಐದು ಎರುನಲ್ಲ ಕಂಬಳ ಗಿಡವನ ಕುಟ್ಟಿ ಶೆಟ್ರನ್ನ ಎರುದೆತ್ತೊನ್ನಾಗ ಕುಟ್ಟಿ ಶೆಟ್ಲ ಅಡೆಗೆ ಪೋಯರು ಎರ್ಮಾಳ್ಗೆ ಪೋಯರು ಟೀಮ್ ದೊಟ್ಟಿಗೆ ಪೋಯರು ಅಂದ್ ಎರು ಗಿಡವನಾರ್ಲ ಬೋರ್ಡ್ ಹಾಪುಂಡು ದಾನಂಡ ಎರು ಆರೆಗ ಮೆಡ್ಲ ಹಾಪುಣದ ಬೊಕ್ಕರೆ ಮೆಡ್ಲ ಹಾಪುಂಡು ಪಂಡ್ರ ಆಪುಜಿ ಕುಟ್ಟಿ ಶೆಟ್ರು ಐನ್ ಗಿಡ ಸೆಟ್ ಮಲ್ತಿತ್ತೇರು ಆರೆ ಗಿಡ ಇರು ಬೊಕ್ಕ 1 ವರ್ಷ 2 ವರ್ಷ ಆರು ಗಿಡ ಇರು ಆ ಎರುನು ಅವೇ ಎರುನು ಯಾನ್ ಅಪ್ಪಗ ಎರ್ಮಾಳ್ ಹಿಡಿತಿಜಿ ಯಾನ್ ಮೂಲ್ಕಿಡಿಪ್ಪನಾಗ ಅವೇ ಎರುನು ಸುರುತ ಆರ್ದೆತ್ತೊನ್ನೆ ಇರ್ಲೇನು ಗಿಡ ಇನ್ನ ಸುರುಕ್ ಹಾಕಿನಿ ಅನ್ನ ಎಣ್ಣೆ ಇರು ಮೂಲ್ಕಿ ಕಟದಂಗಡಿದ ಅವಿನಾಶ್ ಕುಮಾರ್ನ ಪುದರ್ಡ್ ನಾಗರಾಜೆ ಅತ್ತ ಇಪ್ಪಗ ಕೆಂಚಿಲ ಸುರತ್ಕಲ್ದ ಕೃಷ್ಣ ಪೂಜಾರ್ನ ಕಾಟಿಲ ಜತೆಪಾಡ್ ಗಿಡ ಅದು 2 ಸರ್ತಿ ಸಮಾಧ ಮೂಜಿನ ಸರ್ತಿ ಎಣ್ಣೆ ಇರು ಹಾಕಂಡು ಸಮಕಾಲೀನ ಓಟಗಾರರ ಬಗ್ಗೆ ಬಂಟ ಈರು ಗಿಡ ಏರ್ಪುರ ಇತ್ತೇರು ಯಾನ್ ಗಿಡನಗವೆ ಒಂಜಿ ಸೂರ್ಯ ಗೊತ್ತು ಶರತ್ ಚಂದ್ರ ಶೆಟ್ರು ಪಕ್ಕ ಭಾಸ್ಕರ್ ಶೆಟ್ರು ವೀರಕಂಬ ಜೈನ್ ಶೆಟ್ರು ಕಾರ್ಯ ಸಂಜೀವ ಪೂಜಾರ್ ನಡುಮುಗೇರ್ ಕರುಣಾಕರ್ ಶೆಟ್ರು ಬೊಕ್ಕ ಎನ್ನ ಮೆಗ್ಗೆ ಇತ್ತಿ ಅಜಿತ್ ಕುಮಾರ್ ಜೈನ್ ಐಡು ಬೊಕ್ಕ ಆದಿರಾಜ್ ಜೈನ್ ಇತ್ತೇರು ಐಡು ಬೊಕ್ಕ ಅಪ್ಪು ಯಾನೆ ಒಲೆರೆನ್ ಡೇಸ್ ಇತ್ತೇರು ಫ್ಲಾಗ್ ದಾರಿ
ಐದು ಕಂಬೇರ್ಲೈತೇರು ದೇವೇಂದ್ರ ಕೋಟ್ಯಾನ್ ಪಲಿಮಾರ್ ದೇವೇಂದ್ರ ಕೋಟ್ಯಾನ್ ಬೊಕ್ಕ ನಕ್ರೆ ಜಯಕಾರ ಮಾಡಿ ವಾಳ್ರಿ ಮುಕ್ಳು ಮತ್ತ ಇತ್ತೀರಿ ಏನ್ ಗಿಡನಾಗ ಕೋಟ್ಯಾನ್ ನೇರು ಗಿಡನಾಗಲ್ಲ ಅಂಚನೆ ಆನಂದೇ ಅಪ್ಪಗ ಇಂಚಾಣ ಪಂಡ ಯಾನ್ ಕೋಟ್ಯಾನ್ ನೇರು ಬುಟ್ಪುನ ಪುರ್ತುಡು ದುಂಬು ಎಲ್ಲಿ ಇಪ್ಪನಾಗ ಆನಂದ ಎಂಗ್ಲೊಟ್ಟಿಗೆ ನಾಯರ್ ಪತ್ತರ ಮತ್ತ ಇರುತ್ತ ನೆಟ್ ಬರೋದಿತ್ತೆ ಆ ಊರ್ದಯ ಅದು ಕೋಟ್ಯಾನ್ ನೋಡಿ ಇರುತ್ತೊಟ್ಟಿಗೆ ಬರೋದಿತ್ತೆ ಐದು ಬೊಕ್ಕ ಎಂಜಿನಂಡ ಯಾ ನಾಯರ್ದೇರು ಬುಡಿ ಬೊಕ್ಕ ಎನ್ನ ನಾಯರ್ದೇರು ಆನಂದ ಅಡಕ್ಕೆ ಪೈನಿ ಇಂಚ ಪಾತೆ ಇಂಚ ಇಪ್ಪನಾಗ ಎಂಕ್ಲು ಇಂಚ ಬಂಡ ಎಂಗು ಮೆಗ್ಗಿ ಪಲ್ಲ ಆಣದ ಇಲ್ಲಡು ಬಣ್ಣ ಒಟ್ಟಿಗೆ ಹೋಗ್ಬಂದು ಫೋಟೋ ಕಂಬಳಡ್ ಪಂಡ ಒಂಜಿ ಕಂಬಳದೊಂಡ ಅವು ಕ್ರೀಡಾ ಸ್ಫೂರ್ತಿಗೆ ಮಲ್ಪನ ಕ್ರೀಡೆ ಭಾಗವಹಿಸವು ನಾವು ಕ್ರೀಡೆಗೆ ನ್ಯಾಯ ಒದಗಿಸವು ಕ್ರೀಡೆ ಪನ್ಪುನ ಒಂಜಿ ನ್ಯಾಯ ಒದಗಿಸ ಒಂಜಿ ಕೂಟ ನಮಕ್ ಎರುಕು ಕೈ ಕೊರ್ನೆ ಬೆಟ್ಟಿಗೆ ಎನ್ನೆ ಎರುಕು ಮೆಟ್ಲ ಆವಡೊಂದು ಯಾನ್ ಇರ್ಗಿಡವು ಆಯ ಮೆಗ್ಗೆ ಅದಿಪ್ಪಡು ಅತ್ ಸಂಬಂಧದ ಇಪ್ಪಡು ಅತ್ ಎನ್ನ ದೋಸ್ತಿ ಆಡದು ಅವು ಮಂಜೊಟ್ಟಿ ಬಿಡತ್ತಿನ ಕಣ ದೋಸ್ತಿ ಅರ್ಲ ಅದಿಪ್ಪು ಮೆಗ್ಗಿ ಫಲ ಎಲ್ಲ ಅದಿಪ್ಪು ಅಂಡ ಇರುತ್ತ ಕೂಟೋಡು ಬಂದಾಗ ಎರು ಗಿಡವನ ಅದು ಪೊರ್ತುಗು ಆ ಕ್ರೀಡೆನ ಎಂಕ್ಲ ಕ್ರೀಡಾ ಏತೈಕ್ ನ್ಯಾಯ ಒದಗಿಸ ಅವರುಂಡು ಆ ರೀತಿಗೆ ಎಂಕ್ಲು ಗಿಡ ಓಡಾಪು ಕೆಲ ಸರ್ತಿ ಕೋಟ್ಯಾನ್ನ ನಾಯರ್ದೇರು ಟಿಪ್ಪನಾಗ ಪಜಿರು ಕುತ್ತು ಭರತ್ ಶೆಟ್ಟ ನಂಗೆ ಇರುತ್ತ ನಾಯರ್ದೇರು ಆರು ಒಂಜಿ ಕಂಬಳಡ್ ಎನ್ನ ಇರು ಸೆಕೆಂಡ್ ಅಂಡ್ ಬೊಕ್ಕೊಂಜಿ ಕಂಬಳಡ್ಲ ಸಮ ಅಂಡ್ ಅಪ್ಪಗ ಎಂಜಿನ ಪಂಡ ಆಯರುನ ಹಾಕೋಡೆ ಎಂಗ್ಲಿ ಅಪ್ಪಗ ಎಂಜಿನ ಮಲ್ತ ಬಂಡ ಎಂಗ್ಲಿ ಯಾನ್ ಎಂಚಿನ ಮಲ್ತೆ ಬಂಡ ಮಧ್ಯ ಬುಟ್ಟ ಮತ್ತದ ಎರುಗಿಡೆ ಮಧ್ಯ ಹಿಡ್ದ ಕುಲಾಯದ ಎರುಗಿಡೆ